ಬೋಡ್ತಿನಾಥ ಕಾಸು ಕಟ್ ಮಾಡ್ತಿದಾರು ಏತು 1 ಲಕ್ಷ ಅಲ್ಲ ಆಯ್ತು 30,000 ಅನ್ನೋದನ್ನ ಕೊರಿಯಾರು ಇಂಕ್ ಒಂದ್ಸರ್ತಿ ಪೋಯ್ನೆಗೆ ಬಂದಿರ ಅವು ಪೂರ ಬಡ್ಡಿಗೆ ಪೋತುಂಜಿ ಕಾಸು ಕೊರೋನಾ ತಪ್ಪಗಂಡಲ್ಲ ಬಾಕಿ ದೀತೇನ ಬಾಕಿ ಕೊರೋನಾ ತಪ್ಪಗಂಡಲ್ಲ ವಾವ ಬಂಗೋಡು ದಾಯಿ ರಡ್ಡು ಸಾರ ಪಾಡಿದೆ ಇಂಕ ಒಂದ್ಸಾರ ಚಿಲ್ಲರೆ ಕಟ್ಟರ ರಡ್ಡು ಸಾರ ಪಾಡಿದೆ ಎನ್ನ ಬಾಲೆ ಮದ್ಮೆ ಅನಗ ಕೂಡ ಪಿರ ಲೋನ್ ದೆಪ್ಪೋಡು ಇಂಕ ಮಲ್ಲ ಅಂದು ಮೂಜಿ ಸರ್ತಿ ರಿಕ್ಷಾ ಮಾಲ್ತೊಂದು ಗುರುವನ್ ಕೆರೆಗೆ ಪೋಯ ಏರೆಂಕ ಖರ್ಚಿ ಕೊರಿಯರ ಮಕ್ಕಳು ಐದಕ್ಕ ಮೂರನೇ ವಿಮೆ ಪಂಡಾರಿ 30 ಬಾಕಿ 20 ಬಾಕಿ ವಾರಾಗ ಲಾಸ್ಟ್ಗೆ ಪಂಡಾರ 5,000 ಚಿಲ್ಲರೆ ಏನಾಗ ಐದು ಕಟ್ಟಾಯರು ಮಾತೇರ್ನ ಮಂಗೆ ಮಲ್ತ ಅಕ್ಲೆ ಲೆಕ್ಕಜ್ಜಿ ಎನ್ನ ಯಾನ್ ಲೆಕ್ಕದಿ ಉಂಡೆ ಮಾತೇರ್ನ ಮಂಗೆ ಮಲ್ತ ಅಭ್ಯಾಸ ಆತ ನಿಕ್ಲಿಗೆ ಗುಂಪುಡು ಪನ್ಪೇರು ಎನ್ನ ಗುಂಪು ದಾಖಲೆ ಪನ್ಪೇರು ಎಂಕಲ್ನ ಪುರ ಲೆಕ್ಕನೇ ಎಜ್ಜಿ ಈರಾಂಡಲ ಲೆಕ್ಕ ದಿವೊಣ್ಣೆ ಟೀರೆಗೆ ಕರೆಕ್ಟ್ ಲೆಕ್ಕ ಉಂಡು ಎಂಕಲ್ನ ಲೆಕ್ಕನೇ ಎಜ್ಜಿ ಎಂಕಲ್ ಸಂದೊಂಡ ದುಂಬೆ ಅರ್ಧವಶ ಅನ್ನಗನೆ ದೆಪ್ಪುನು ಪಿರ ಸೋಕಾಪುಂಡಕ್ಲ ಕೋಟಿ ಕಟ್ಲೆ ಮಂಗೆ ಅಲ್ಪಾರ ಕೋಟಿ ಕಟ್ಲೆ ಮಂಗೆ ಅಲ್ತ ಕೊರೋಡತ್ತ ಏರೆಗ್ಲ ಲಂಚ ಮುಚ್ಚಾರ ಪುರ ಅಣ್ಣ ಬಡವೇರ್ನ ನೆತ್ತೇರು ಪರ್ರ ಬಲ್ಲಿ ಏರ್ಲ ನಿಖಿಲ್ ದುಡ್ಡಿಪ್ಪು ನಿಖಿಲ್ ದುಡ್ಡು ದಾಖಲಾದಿಪ್ಪು ಎಂಕ್ಲಿ 10 ರೂಪಾಯಿ ಮಲ್ಪರ ಏತು ಬಂಗ ಬರ್ಪ ಏತು ಸರಿ ಪನ್ಪುನು ಕಟ್ಟುಜಿಂದು ಬಕ್ಕಲ ಬರ್ಪುನು ಅಂಡ ಇಲ್ಲ ಬಾಕಿಲ್ಗು ತೂಕ ನಿಕ್ಲು 1 ರೂಪಾಯಿ ದೇತೋನ್ಲೆ ನಾಗ ಹಿಡ್ದು ತೀರ್ಂಡ 1 ರೂಪಾಯಿ ಆವು ವಾ ಸಂಘದ ಇಲ್ಲ ಬರಡು ಏರ್ಲಾವು ಬರಡು ನಿಖಿಲ್ ಕಾನೂನು ಪ್ರಕಾರ ನಿಖಿಲ್ ಮಲ್ಪಲೆ ಎನ್ನ ಕಾನೂನು ಪ್ರಕಾರ ಯಾನ್ ಮಲ್ಪೆ ಅವ ವಾ ಸಂಘದಕ್ಕಲಾವು ಏರ್ಲ ಬರಡು ಏರ್ಲ ಬರಡು ಏರ್ಲಾವು ಕಟ್ಟುಜಿ 1 ರೂಪಾಯಿ ಕಟ್ಟುಜಿ 1 ರೂಪಾಯಿ ಕಟ್ಟುಜಿ ತುಕ ತೀರ್ನ ದೇತೋನ್ಲೆ ನಿಖಿಲೇನ ಕೈಡ್ದು ಹಾ ವಾ ಸಂಘದ ಇಲ್ಲವು ಬರಡು ಸೈನ್ ಮಾಡ್ತಿದ್ದಾರ ಚಂಡ ನಿಖಲ್ ಕೊಡ್ತಿದ್ದಾರ ಸಾಲ ನಿಖಲ ಮಂಡಿದ ಮಿತ್ತು ಬರ್ಕೊಡು ಆ ಸಾಲ ಪೂರ ನಿಖಲ 10 ಜನದ ಮಂಡಿದ ಮಿತ್ತು ಬರ್ಕೊಡು ಜವಾಬ್ದಾರಿ ನಿಖಲ್ ಓದಲೇ ಮೂಲ ಜವಾಬ್ದಾರಿನ ಇಮೇಲ್ನ ಸದಸ್ಯರ ಸಾಲ ವಿತರಣೆ ಸಂದರ್ಭ ನಮ್ಮ ಎಲ್ಲ ಸಂಘದ ಸದಸ್ಯರು ಒಪ್ಪಿಗೆ ಮೇಲೆ ವಿತರಿಸಲಾಗಿದೆ ಸದಸ್ಯರು ವಾರದಿಂದ ಸಾಲ ಮರುಪಾವತಿ ಮಾಡಲು ಬದ್ಧರಾಗಿರ್ತಾರೆ ಒಂದು ವೇಳೆ ಕಂತು ಬಾಕಿ ಆದಲ್ಲಿ ಮರುಪಾವತಿ ಜವಾಬ್ದಾರಿ ಎಲ್ಲ ಸದಸ್ಯರನ್ನು ತಿಳಿದಿರುತ್ತದೆ ಎಂದು ದೃಢೀಕರಿಸಿ ಸಹಾಯ ಮಾಡಿರುತ್ತೇವೆ ಒಂದು ನಿಖಲ ಜವಾಬ್ದಾರಿ ಸಂಘದ ಗೊತ್ತಾಗತ್ತೆ ಒಂದು ಸಂಘದ ಮೆಂಬರ್ ನಾಕ್ಲಿಕ್ಕೆ 2 ಲಕ್ಷ ರೂಪಾಯಿ ಬಾ ಸಂಘದ ಎಲ್ಲ ತೂಕ ದೇತೋನಾಡ ಏನಾಗ ಹಿಡ್ತು ತೀರ್ಂಡ ಅವು ದೇತೋನಾಡ ಏನ್ ಪನ್ಪುನು ಅವು ವಾರಿ ತಿರು ಬರ್ಪಡ್ ತೂಪೆ ಯಾನ್ಲ ತೂಪೆ ಅರ್ಲ 53,681 ರೂಪಾಯಿ ಆ ಸಾಲು ಇರ ಮೈಕ್ರೋ ಬಜೆಟ್ ಲೆಕ್ಕ ಇಂಚ ಲೆಕ್ಕುಂಡು ಕರೆಕ್ಟ್ 52 ಅದನ್ನೆಲ್ಲ ಕಾಣ್ಲಿ ಅರೆಗೆ ಏತು ತಿಕ್ಕದನ್ನೆಲ್ಲ ಕಾಣ್ಲಿ ಹಾ 3 ತಿಕ್ಕದಂಡೆ ಲಲಿತಾ 2 ಲಕ್ಷ ಅಮೌಂಟ್ ಆನಿ ಯೋಜನೆ ಅಧಿಕಾರಿ ಬತ್ತೇರು ನಿಕ್ಲೆ ವಿಮೆ ಕಟ್ಟಾರ ಗೀತನಲ್ಲೆನ್ನೆಲ್ಲ ಒಟ್ಟಿಗೆ ತಿಗಿನಿ ಕಾಸು ವಿಮೆ ಕಟ್ಟಾರ ಬಂಗ ಹಾಕೊಂಡಾತ ಪೂರ ಹೊರನೆ ಕಟ್ ಮಲ್ಪೆ ಬಕ್ಕ ನಿಕ್ಲೆ ಖಾಲಿ ಕಂತು ಕಟ್ಟೊಂದು ಇತ್ತಾರಲ್ಲ ಯಾವ ಐಟು ಉಂಡಿಯೇ ಏನ ದುಂಬುದೆಲ್ಲ ಲೆಕ್ಕ ಮಲ್ಪುಲಿ ಐಟು ಗೊತ್ತುಂಡೆ ಐಟು ಬರೆತಿನ ಗೊತ್ತುಂಡು ಏನು ಲೆಸ್ ಮಂತದ್ದು 1,32,734 ರೂಪಾಯಿ ಅವ್ರನ್ನ ಕೈ ತಿಕ್ಕಿದ್ರ ದುಡ್ಡು ಅವು ಇತ್ತೆ ಸುರುದು ಲೆಕ್ಕ ಮಾಡ್ಕೊಡು ಒಂದು ಸುರುತ ಬುಕ್ಕ ಪುರಂದರ ಕಷ್ಟದ ಬುಕ್ಕ ಕಷ್ಟ ಉಂಟು ಆರಂಬೋಡಿಗೆ ಆಡಿಟರ್ ತಂದು ಬರ್ತದೆ ಲೆಕ್ಕಾಚಾರ ಮಾಡ್ಪದು ಕೊರ್ಪ
ಕೊಡ್ಪೇರು ಮೂಜಿ ಸಾರಿ ಕೊಡ್ತೇವೆ ಮೂಜಿ ಸಾರಿ ಫೋನಾಗೆಲ್ಲ ಕೊಡ್ತೇವೆ ಅದು ತಲಬಾರ್ದು ಯಾನ್ ಮೂರು ಸರ್ತಿ ಹೋಗ್ತೇವೆ ಒಂದು ಸರ್ತಿ ಯಾನ್ ವೇಣೂರು ಒಟ್ಟಿಗೆ ಹೋಗ್ತೇವೆ ಕಾರ್ ಬಸ್ಸು ಹೋಗ್ತೀರಿ ಯಾನ್ ಬೈಕ್ ಸರಿ ಬ್ರೇಂಕೆರೆ ಬರ್ಪುಡನೇ ಒಚ್ಚಿ ಕಾರಂ ಕೊಡಿಗೆ ತರ್ತಾರೆ ಐದು ಬೊಕ್ಕ ಹಾಕಲು ಕಿರಿಕಿರಿ ಬರ್ತಿದ್ದು ಲಾಸ್ಟ್ ಪೇಮೆಂಟ್ ಮಾಡ್ತದೆ ಬೊಕ್ಕ ಕೊಡಲು ಅಂದು ಬೊಕ್ಕ ಕಟ್ಟಿನಿ ಅನ್ ಸೈಯಾಡಿ ಇಂದುವೆ ಕಿರಿಕಿರಿ ಮುಗ್ಗ್ಯಾರೆ ಅಂದು ಕಟ್ಟಿನಿ ಅನ್ ಸೈಯಾಡ್ ಅವ್ ಕಟ್ಟು ಮಲ್ತದೇರು ಐತೆ ಅನ್ ಬನ್ನಿ ಸಾಲದ ಕೊಡ್ತೀನಿ ಅಂತ ಕಟ್ಟು ಮಲ್ತೇರು ಏರು ಬಾಕಿಂದ ಆತು ವಿಮೆನು ಗೀತನಲ್ಲ ಎನ್ನಲ್ಲ ವಿಮೆ ಎಂಡನೆ ಬಂತೀನಿ ನಿಕ್ಲ ಕಟ್ಟು ಮಲ್ಪಗ ಪೂರ ಯೋಜನೆ ಅಧಿಕಾರಿ ಬಂತೀನಿ ಎಂಡನೆ ಅವಳೇ ಆಫೀಸರು ಓಲು ಮೋಲು ಜೈಸಿಲ ಆಫೀಸರು ನಿಖಿಲ್ನ ವಿಮೆನ್ ಕಟ್ ಮಲ್ಪೇಯಾನು ನಿಕ್ಲೆ ವಾರ ಕಟ್ರ ಬಂಗ ಆಪುಂಡತ ಐದು ನಿಕ್ಲೆ ಗೇಟ್ ವರ್ಷದ ವಿಮೆಲ್ಲ ಕಟ್ ಮಲ್ಪೇ ಕಟ್ ಮಲ್ತ ಬಕ್ಕ ನಿಕ್ಲೆ ಖಾಲಿ ಕಂತ ಕಟ್ಟೊಂದಿತ್ತಾರ ನಾಂಡು ಆತ ಬಂತೀರಾ ಆವು ಬಂಡೆ ದೈ ಎಂಕ ಕಟ್ಟಾರ ಬಂಗ ಆಪುಂಡು ಯಾನ್ ಲೈಕ್ ಆವು ಬಂಡೆ ಐಕ್ಲ ಆವು ಬಂಡೆ ಗೀತನಲ್ಲ ಎನ್ನೆಲ್ಲ ಕಟ್ ಮಲ್ತೀರಿ ಅಂತ ನಾವು ಪೂರ ದಾದ ಮಲ್ತೀರಿ ಕಾಸು ತಿಂತೇರ ಮುಂದು ಅವು ಪಂದಿನ ನೆಜ್ಜಿ ಓ ಮೂರು ಜನಕ್ಲ ಪ್ರತಿಯೊಂದು ಮೆಂಬರ್ಗಳ ನಿಮಿಟ ಕಾಸು ಆತ್ನ ಮಗನ ಮಲ್ಲಲ ನಿಜ್ಜಾಂಡು ಐದು ದುಂಬ ಫುಲ್ ಕಂತ ಜಾಸ್ತಿ ಬಾಡ ನಿಂತಿರು 3 ಸಾವಿರ ಅಂಚ ಬಾಡ ನಿಂತಿರು ಪೂರ ಕಂತಲ ಅದಲ್ಲ ಕಂತದ 500 ರೂಪಾಯಿ ಬಾಡ ನಿಂತ 3 ಸಾವಿರ ಅಂಚ ಬಾಡ ನಿಂತಿರು ಏತು ಪಂಡಿನ ಕಟ್ಟೊಂದಿತ್ತೆ ಒಕ್ಕ ಪನ್ನಿ ಅತ ಕಟ್ಟನಾಗ ಇಮೆ ಬಾಕಿ ಹೋತನ ಇಮೆ ಉಂಡ ಸರಿ ಇದೆ ಲೆಕ್ಕಾಚಾರ ಅನ್ಕೋರೆ ಏಪ ಆಡಿಟರ್ ಲೆಪ್ಪಡ ಓಡು ರಿಕಲೆ ಪುಡ್ ಸಂಗದಕಲ್ಲ ಯಾರ್ ಮಾತ್ರ ತಕೊಂದಿನ ಪಲ್ಲೆ ಇರ್ಲ ಬಡ ಹಾಲು ರಕ್ಷಿತಲ ಬಲ ಲೆಪ್ಪಡ ಬಯ ಹಾಲು ಬಲ ಆಳೆಗೆ ರಜೆ ಪೂಜಿ ರಜೆ ತಾನೆ ಪಲ್ಲ ರಜೆ ತಾನೆ ಐತ ನೋಡಿ ಗವರ್ನಮೆಂಟ್ ರಜೆ ತಾನೆ ಲಾ ಅದನ್ನ ಇರೆ ಗೊತ್ತಾವ ಯಾಲ್ಲ ಬೋಡ ಹಾಲು ಹತ್ತದ ಆಡಿಟ್ ಮಾಡ್ಪಾಗ ಆಡಿಟ್ ಮಾಡ್ಪಾಗ ಮೆಂಬರ್ನೇ ಆಡಿಟ್ ಮಾಡ್ಪಾಗ ಬರ್ತದೆ ಸ್ಟಾರ್ಟಿಂಗ್ ಸಂಘ ಸೇರ್ನೆ ಇರ್ಬೇಕಾದ್ರೆ ಏತು ಅಮೌಂಟ್ ಕಟ್ಟಿದ್ದಾರೆ ಏತು ಸಾಲದ ಇದೆ ಲೆಕ್ಕಾಚಾರನೆ ಅನ್ಪಾಗ ಅಪ್ಪ ಪೂರ ಗೊತ್ತ ದಾದೆ ಇರ್ತೀನಿ ಮೂಚಿ ಸರ್ತಿ ಗುರೇನ್ ಕೆರೆಗೆ ಹೋಯ ಗೊತ್ತುಂಡೆ ಸರಿ ಮಲ್ಪೋಡುಂದು ಆ ತಾಕಲು ಸರಿ ರೆಸ್ಪಾನ್ಸ್ ಮಲ್ಪಜರ ಅವಕರ ಫಸ್ಟ್ ಡರ ಫೋನಾಗ ಕಾಸದ ಹೆಚ್ಚು ಕಮ್ಮಿ ಅಂತಿನ ಕಾಸು ದಿಕ್ಕಂದು ಅಪದ ದಾದ ಪಂಡೇರು ಗೊತ್ತುಂಡೆ ಅವು ಕಾಸು ಪೂರ ಬಡ್ಡಿಗೆ పోతుండమ్మ ಇರ್ನ ಕಾಸು ಅಂಚಂಡ ಮೊಕುಲು ನಮಕ್ ಕೊರ್ನಾಗ ನಿಕಲ ಬಡ್ಡಿ ಬೇತೆ ಅಸಲು ಬೇತೆ ಅಂತ ಕೊರ್ಪೇರು ನಂಗೆ ಈತೆಕ್ಕೆ ಈತ ಬಡ್ಡಿಂದ ಕೊರ್ಪೇರು ಅತ್ತೆ ಆಯ್ದು ಬೊಕ್ಕ ಕೂಡ ಬಡ್ಡಿಗೆ ಪೋಂಡು ಬಂಡ ನಮ್ಮ ಒತ್ತೊಂಡ್ರ ತಯಾರುಲ್ಲನ ಮೊಕ್ಲೆ ಏತು ಬಡ್ಡಿ ಕಟ್ಟು ಮೊಕ್ಲೆ ಪರಕೆ ಮಾಡು ಏತು ಬಡ್ಡಿ ಕಟ್ಟೋಡು ಏತಕ್ಕೆ ಏತುಂದು ಒಂದು ಜಿಜ್ಜ ಬಡ್ಡಿ ಮರಣ ನೀರು ಪಣ ಲಿಸ್ಟ್ ಲ ಕೊಡ್ತಿದ್ದ ಮರ ಇಂಚಾನೆ ಓಲು ಮರಣ ಮೇರ್ ಕೊಡ್ಲಿಕ್ಕೆ ಹಾಕಿ ದುಮ್ಮರ ಲಿಸ್ಟ್ ಕೊಡ್ತಿದ್ದಾರೆ ಮೇರಣ್ಣ ಮರ ಲಿಸ್ಟ್ ಅನ್ನ ತಿಕ್ಕನದ ಅಂಚ ಕೊಡ್ತಿದ್ದಾರೆ ಕೊಡ್ತಿದ್ದೀರ ದಾಲ ಕೊಡ್ತಿದ್ದೀರ ಅವು ಬಡ್ಡಿಗೆ పోతుండు ಕಾಸು ಬಡ್ಡಿಗೆ పోతుండమ్మ ಇರ್ನ ಕಾಸು ಪೂರ ಕೊರೋನಾದ ಪಗ ಉಂಡತಿ ಕೊರೋನಾದ ಪಗ 4 ವಾರ ಮೂಲ ಕಾಸು ದೆತ್ತೋ ನಿಚ್ಚಾಂಡು ಅಂಚ ಎನ್ನ ಬಾಕಿ ವರಿ ಕಟ್ಟಂದೆ ಕಟ್ಟರೆ ಆವಂದೆತ್ತು ಮೂಲ ಕಾಸು ದೆತ್ತೊನೊಂದು ಇಜ್ಜಾಂಡು ಅಂಚ ಎನ್ನ ಬಾಕಿ ವರಿ ಕೊರೋನಾ ಮುಗಿನ ಶುರು ಮಲ್ತೇರು ಕಾಸು ದೆಪ್ಪಾರ ಅಪ್ಪ ಪೂರ ಕೊನದು ಕಟ್ಟೆ ಗೊರಣಿ ಏತು ವಾರದ ಬಾಕಿಂದ 10 ಕಾಸು ಕೊನದು ಕಟ್ಟೆ ಅಂಚನ ಬಡ್ಡಿ ಎಂಚ ಹೋಗುದು ಉಂಡವು ಬಡ್ಡಿ ಕಾಸು ಎಲ್ಲ ನೈತಾರನಾ ಸರಿ ಎಲ್ಲ ನೈತಾರಗೆ ಸರಿ ಅಚ್ಚಿತ ಬರೋಣ ಮಾ ಶುಕ್ರವಾರದಲಯ ಅನೆ ಏಪ ಬನ್ನಿ ಶುಕ್ರವಾರದಲಯ ಅವಡಿಗೆ ಲೆಕ್ಕಾಚಾರ ಆ ಟೀಚರ್ ನೆಕ್ ಎಕ್ಸಲೆಂಟ್ ಕಾಸು ಏರ್ ತಿಂತೇರಿ ಏರ್ ಫರಕೆ ಇದ್ದೀರಿ ನಮ್ಮ ಬೆಂಕಿನ ಕಾಸು ನಮ್ಮ ಹೊತ್ತು ಕೈ ಏತ್ ಬಂದ ಮುಕ್ಲೆ ಅವಳು ಕುಲೊಂದು ಪೆನ್ನಿಡಿ ಗೆರೆ ಬಂದ ಲಕ್ಷ ಮಲ್ಪರ ಪಾಪ ದಕ್ಕಲ ನೆತ್ತೇರ್ ಪಾರ್ತಿ ನಾವು ರಿಪೋರ್ಟ್ ತಿಕ್ಕೊಡತ್ತೆ ಸರ್ ಅರೆ ಲಲಿತಾ ಆಫೀಸ್ ಎಲ್ಲ ನೆಯ್ತಾರ ಬರ್ಪೇರಿಗೆ ಒಂಜಿ ಸುರಕ್ಷಾ ಮಲ್ಪಾಯೆ ಎನ್ನ ಮಗಲೇನು ಮುರೆ ನೆಡ್ಮೆಂಟ್ ಮಲ್ತೆ ಕಿಡ್ನಿ ಸ್ಟೋನ್ ಆಂಡಿಂದು ಖಾಲಿ ಎತ್ತ 5 ಸಾವಿರ ಕಾಸು ಬರ್ತಂದು ರಡ್ಡಿ ಜಂತ ಸುರಕ್ಷಾ ಆಡು ಬಾಕಿದ ಕಾಸು ಕೈರ್ದು ಕಟ್ಟೆ ಉಂದುವ ಮಕ್ಕಳು ನಂದು ನಮಗೆ ಏತು ಬೋಡ ಆತು ಬರೋಚ್ಚ ನಮ್ಮ ಕಟ್ಟದಿ ಜನ ಕಾಸು ಬಾಕಿ ದೀಪನ ಬುಡ್ಪೇರ ಬಾಕಿದಿಂದ 1 ವಾರ ಕಂತು ಬಾಕಿ ಅಂಡ ಪಾರ್ ಬರ್ಪುಚೇರ ಇಲ್ಲಡಿಗ್ ದಾಯಿ ಬರ್ತಿಜಿ ಕಾಸು ದಾಯಿ ಬರ್ಪುಜಿ ಸುರಕ್ಷಾ ಓಲ್ ಮಂದಿನ ಅಡ್ಮಿಟ್ ಆತು ನಾನು ಪರಕೆ ಮಾಡ್ಬೇರ ಕಾಸು ಪೂರ ಸುರಕ್ಷಾ ಮಲ್ತಿನ ಪೂರ ಕಾಸು ದೆಪ್ಪೇನ ಆ ಕಾಸು ಓಡೆ ಹೋಗುಂಡು ಸಂಸ್ಥೆ ಉಂಟು ತೂವನ ಪೂರ ಏನಂತ ಅಂದ್ ಎಟ್ಲೇ ಬರೋಡತ್ತ ಸಂಸ್ಥೆ ತೂವಾಡ ನಿಖಿಲ್ ತಿನ್ಲೆ ಐಟಿ ಎಂಕ್ ದಾಲೆಜ್ಜಿ ಯಾನ್ ಕಟ್ಟಿನ ಕಾಸು ಎಂಕ್ ಬರೋಡ ಸಂಸ್ಥೆ ಎಪ್ಪಾಡಿ ನಿಖಿಲ ಸಂಸ್ಥೆ ಉಂಡು ಹೆಂಗ್ ಗೊತ್ತುಂಡು ನಿಖಿಲ ಲೆಕ್ಕಾಚಾರ ಕೊರ್ಪುಂಡಿ ಎಲ್ಲ ಜೈತಾರ ಬರ್ಪೇರಿಗೆ ಆಡಿಟರ್ ಬರ್ತದೆ ಲೆಕ್ಕಾಚಾರ ಮಂದು ಫಸ್ಟ್ ಮುಗ್ರೆ ಟೈಮಿಂಗ್ ಸಂಜೆ ಪಲ್ಲೆ ಮೇಡಮ್ 7 ಗಂಟೆಗೆ ಬರ್ತಾರೆ ಒಂದು ಟೈಮಿಂಗ್ಸ್ ಪಲ್ಲೆ ಗಡ್ ಜನ ಬೋಡದ ಒಂದು ಮೂಲ ಆಫೀಸ್ ಇಡ ಅವಲ ಆಫೀಸ್ ಇಡ ಮೂಲ ಆರಾಮ ಬಿಡಿದಿ ಮೂಲ ಮಧ್ಯಾಹ್ನ ನಿಂತಿದ
परत बुक पडत बघा अकन स्लिप कनाड मैडम मैं ತುಂಬುದ पूरा अवेने रिपोर्ट पूरा खत्म हो तोड़ देता और बैंक ना लोग ಅವಳು ಮುಜಿ ಸಟ್ಟಿಕೊಂಡು ನಾನು ಕರೆಕ್ಟ್ ಆತ ನಾವು ಬಡ್ಡಿ ಪೂತು ನಾನು ತೂಡು ಮುಂಡು ಆಡಿಟಾನ ಗೆಂಚ ಬರ್ಕೊಂಡು ಅವು ತೂತೆ ಅವು ತೂತುಜಿ ದೀತೆ ತೂತೆ ಅವೇನು ಅತ್ತೆ ಹಂಗೆ ಕಟ್ಟುಜಿಂದೆ ನಿರ್ಧಾರ ಅಂದೆ ತೂಕುಂಡೆ ಕೂಡ ವರ್ಷ ಇಂಚಿನ ವಿಮೆ ಬಡ್ಡಿ ವಿಮೆ ಬೇತೆ ಮೈಕ್ರೋ ಬಜೆಟ್ ಇಂಚಿನ ಅವು ಬೇತೆ ಏತ್ ಕಾಸು ಮುಕ್ಕಲು ಮಂಗೆ ಹೆಲ್ಪೀರು ಏತ್ ಕಾಸು ಮಂಗೆ ಹೆಲ್ಪೀರು ಪಾಪದ ಕ್ಲೀನು ಬ್ಯಾಂಕ್ ಪೂರ ಹಂಚೊಂಡ ಆ ಗ್ರಾಮೀಣ ಕುಟ್ಟ ಅವು ಒಂದು ಫೈನಾನ್ಸ್ ಇತ್ತುಂಡು ಮೈಕ್ರೋ ಫೈನಾನ್ಸ್ ಐಟುಂಡೈಟು ಫಸ್ಟ್ ಡೋರ ದೆತ್ತನಾಗ ಕಟ್ ಮಲ್ಪೀರು ಬಕ್ಕೊಂಡಾಕ್ಲನ ವರ್ಷ ಕಟ್ ಮಲ್ಪುನ ಪೂರ ಮೊಕುಲ್ ಲೆಕ್ಕ ಸಾಲ ಕೊಡ್ತಾನ ಅತ್ತೆ ಇಲ್ಲದ ರೆಕಾರ್ಡ್ಸ್ ತೊಂದು ಜರ ಇದು 2 ಲಕ್ಷ ರೂಪಾಯಿ ಸಾಲ ಕೊಡೋಣತಿ ಓ ಬರ್ತದೆ ಬಕ್ಕ ಅವ್ರಿಗೆ ನೀವು ಅಲ್ಲ